ಎಂಕುಲೆನ ಚಿಕ್ಕಪ್ಪನ ಇಲ್ಲೊಕ್ಕೆಲ್ಗೆ ಪೋಂದುಲ್ಲ ಪೋಯ್ ಬಲೆ ಇಲ್ಲೆಂಚುಂಡು ಮಸ್ತ್ ಮಲ್ಲ ಇಲ್ಲಿಗೆ ಎಂಚುಂಡು ಒಂದು ತೂವಡು ಏನಿಟ್ಟು ಫೋನ್ ಇಲ್ಲೊಕ್ಕಿಲ್ಗೆ ತೋಟಡಿ ನಡ್ಕೊಂಡು ಬರ್ತಾ ತೋಟಡಿ ಬರ್ರೆ ಫುಲ್ ಬಯಲು ತಂಪು ತಂಪಾಪು ಮೂಲೆ ಒಂಚೂರು ಫುಲ್ ಗಂದಪ್ಪ ಎಲ್ಲ ಪೂಜೆ ಒಂದು ಆಯ್ತಾ ಇತ್ತೆ ರೀಚ್ ಅವನ್ ಬತ್ತ ಬ್ಯಾಕ್ ಉಂಡಿಯಾ ಬ್ಯಾಕ್ ಉಂಡು అయితే ఆ కూర్చొని తర్వాత ಬರ್ಲಿ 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 ಎನ್ನ ಚಾನಲ್ದ ಬಗ್ಗೆ ಬರ್ಲಿ ಎನ್ನ ವಿಡಿಯೋ ತುಪ್ಪಾರ మీరిజ్జా ನಮ್ಮ ಮೂರುಗಳಿಗೆ ಬಾರಿ ಖುಷಿ ಆಗ್ಬೋದು ವಿಡಿಯೋ ಮಂತ್ ಮಾಡೋದು ಎಂಟರ್ಟೈನ್ಮೆಂಟ್ ಮಾಡ್ಬೋದು ಸಮರ್ಥ ಸಮರ್ಥ ಇಲ್ಲು ಸಿಯನಾ ಎಂಚುಂಡು ಎಂಚುಂಡು ಭಾರಿ ಉಂಡಾ ಸೀದಾ ಫೋಟೋ ಸೋಕಿಚ್ಚು ಆರು ಮೇನ್ स्कूटी फातून दौरी क्या होता ಮಸ್ತ್ ಬೆಚ್ಚ ಒಂದೊಂದು ದೊಂಬುಗು ಐನಾಕ್ ಬೇಗ ಉಲೈ ಪೊಪ್ಪೆ balikan ಮಿತ್ತು ಇದು ಭಯಂಕರ ಉಂಟು
ಅತ್ತಿಗೆನ್ಸಲಿಗೆ ಅವೇ ಭಯಂಕರ. ಮಾತ ಬತ್ತಿನ ಪಿನ್ನೇರು ಪ್ರಸಾದ ತೊಂದುಲ್ಲೀರು. ಬಲ ಎಕ್ಕಲು ಬಲ Ada. Dahil pura itamon panigi. Dahil ಹೌದಾಯ್ತು ಪಾನ ಡೈಟ ಪುರ ಉಂಡು ಬಟಾಟೆ ಬಟಾಣಿ ಉಪ್ಪಾಡು ಎಂಚುಂಡು ಸೋಕುಂಡ ಎಂಕ್ಲಿತ್ತೆ ಇಲ್ಲೋಕಿಲ್ಲ ಬತ್ತ ಇಲ್ಲಿ ಸೂಪರ್ ಇತ್ತು ಬಟ್ ಆ